ನಿಕ್ಲೆ ಗೊತ್ತುಂಡು ನಮ್ಮ ಪುರಾಲ್ದ ಜಾತ್ರೆ ಸ್ಟಾರ್ಟ್ ಆಗ್ತದೆ ದಾದಾಕಿ ಮನಿ ಪೊಚ್ಚಿ ಅಪ್ಪು ಮಣ್ಣು ಪೊಚ್ಚಿದೆ ಟೇಸ್ಟ್ ಇಲ್ಲ ಶೋಕ್ ಬಾಯ್ದನ್ಗೆ ಅಂಡ ನನ್ನ ಅಂಚತ್ ಎನ್ನನಾಗ ಪುರ ಪಾರ ಅಪ್ಪುಜಿ ಐಕೆ ಅಪ್ಪಗನೆ ಪನೊಂದಿತ್ತೇರು ಗೃಹಿಣಿ ಬಂದು ಮಕ್ಕರ್ ಮಂತೊಂದಿತ್ತೇರು ಯಾವ್ದಾದ ಗೊತ್ತುಂಡೆ ಬ್ಯಾಗಲ್ಲ ತಿರ್ತಿತ್ತು ಜಂತ್ರ 5 ನಿಮಿಷ ಮಾತೆಲ್ಲ ಮೆಸೇಜ್ ಮಂತೊಂದಿಲ್ಲ ಏಪ ಬರ್ಪಿನಿ ಬಂಡದು ನಾನು ಎಲ್ಲೆಲ್ಲ ಕಟ್ ಮಾಡ್ತದೆ ಹಾಯ್ ಮಾತಿರಗಿಲ್ಲ ನಮಸ್ಕಾರ ನಮ್ಮ ಲೈಫ್ ಆಫ್ ತುಳೋಸ್ ಚಾನಲ್ಗೆ ಮಾತಿರಗಿಲ್ಲ ಸ್ವಾಗತ ಯಾನುಂಡದಿತ್ತೆ ಬೇಲೆಟ್ಟು ಬತ್ತಿನ ಆತ್ರೆ ಅಂಜ ಬಚ್ಚಿದು ಪೋಂಡಾವೆ ಮಸ್ತ್ ಬಣ್ಣ ಮಸ್ತ್ ಬಚ್ಚಿಂಡದ ಪಂಡ ಯಾನ್ ಪಂದಿತ ಮುರಣೆ ನಿಕ್ಲೆಗ್ ನಮ್ಮ ಇಲ್ಲಿ 3rd ಫ್ಲೋರ್ ಉಡುಪುನು ಪಂಡದು ಹಿಂಗೆ ಬಚ್ಚದಲ್ಲ ಸಾಧಾರಣ ನಡಪರುಂಡು ಅಂಚನೆ 3rd ಫ್ಲೋರ್ಗು ಮಿತ್ತು ಬನ್ನಾಗ ದಂಬೆ ಬರ್ಪುಂಡವೆ ಅಂಚ ದಾದಾಕಿ ಮನಿ ಪೊಚ್ಚಿ ಯಾವ್ದಾದ ಗೊತ್ತುಂಡೆ ಬ್ಯಾಗಲ್ಲ ತಿರ್ತಿತ್ತು ಜಂತ್ರ 5 ನಿಮಿಷ ಇತ್ತ ಬಣ್ಣಗೊಂಡತೆ ಯಾನು ಪೂರ ಅಂಗಡಿಗೆ ಮಾತ ಪೋದು ಬತ್ತೀನಿ ಪಂಡ ಒಂದ ಟೊಮೆಟೊ ಆಡಿತ್ತುಂಡು ಬೊಕ್ಕ ತಾರಾಯ ಆಡಿತ್ತುಂಡು ಅಂಚ ಪೂರ ಕನತದ್ದು ಬತ್ತೀನಿ ಯಾನು ಎಂಕುಂಡತೆ ದುಂಬಲ ಪನೊಂದಿತ್ತೇರು ಫ್ರೆಂಡ್ಸ್ ನಕ್ಲೆ ಯಾನು ಮದಿ ಮಾಡಿ ದುಂಬಲದ ಗೊತ್ತು ಇಂಕು ಇಲ್ಲಡ ಐಟಮ್ಸ್ ಕೊನೊಪ್ಪುನ ಪಂಡ ಮಸ್ತ್ ಇಷ್ಟವೆ ಬೇಲೆದಲ್ತ ಡೈರೆಕ್ಟ್ ಸ್ಟೇಟ್ ಬ್ಯಾಂಕ್ ಪೋಪುನಿ ಸ್ಟೇಟ್ ಬ್ಯಾಂಕ್ ಪೂರ ಐಟಮ್ಸ್ ಪತ್ತೊಂದು ಪೋಪುನಿ ಏತ್ ಬ್ಯಾಗಡ್ ದಿಂಜಾರ ಹಾಪುಂಡು ಆತು ದಿಂಜವನು ಬ್ಯಾಗಡ್ ಬೊಕ್ಕ ಕೈಟ್ ದೆರ್ತಂಪು ಪೋಪುನಾವೆ ಐಕೆ ಅಪ್ಪಗನೆ ಪನೊಂದಿತ್ತೇರು ಗೃಹಿಣಿ ಬಂದು ಮಕ್ಕರ್ ಮಂತೊಂದಿತ್ತೇರು ಅಣ್ಣತೆ ಮದಿಮೈ ಬೊಕ್ಕ ಒಂದು ಮಾತ ಇತ್ತಿ ನನ್ನತೆ ಮಾತ ಪೊಣ್ಣಲೆಗಲ ಗೊತ್ತಿಪ್ಪು ಅಂಚತ್ತೆ ಪೂರ ಕನತ ಐಟಮ್ಸ್ ಮಾತ ಇನಿಯಾನ್ ಬಯ್ಯ ವ್ಲಾಗ್ ದಾಯ ಸ್ಟಾರ್ಟ್ ಮಂತೊಂದುಲ್ಲ ಪಂಡ ಎಂಕಿತ್ತೊಂಜಿ ರೆಸಿಪಿ ಮನ್ಪರಂಡು ರೆಸಿಪಿ ಬಂದ ಎಂಕ ಎಲ್ಲೆಗ್ ಕಾಂಡದ ಬ್ರೇಕ್ಫಾಸ್ಟ್ ಗುಂಡತ್ತೆ ಚಪಾತಿ ದೊಟ್ಟಿಗೆ ತಿಂಗ್ಯಾರೆ ಒಂಜಿ ರೆಸಿಪಿ ಮನ್ಪರುಂಡು ಅಂಚಾನ್ ಇನಿಯೇ ಮಂತದಿ ಒಂದುಲ್ಲ ಅವೇನುಂಡತೆ ಅಂದಿಕಲೊಟ್ಟಿಗೆ ಶೇರ್ ಮನ್ಪುಗ ಪಂಡದಿಲ್ಲ ಐಕೋಸ್ಕರ ಯಾನಿತ್ತ ಬ್ಲಾಗ್ ಸ್ಟಾರ್ಟ್ ಮಂತೀನಿ ಅಂಚಾದ ಮಾತ್ರೆಗೆಲ್ಲ ಈ ಬ್ಲಾಗ್ಗೆ ನಾನು ವೆಲ್ಕಮ್ ಅಂತಂದಿಲ್ಲ ಕಾರ್ತಿ ಬೊಕ್ಕ ವಿಜಿ ನನ್ನ ಬರೋಡಾವೆ ಓ ರೆಸಿಪಿ ಬಂದ ನಿಕ್ಲೆಗೆ ಅಂತ ತೋಪಾವೆ ಬಲೆ ಈ ವಿಡಿಯೋನ ಕಂಟಿನ್ಯೂ ಆದ ತೂಲೆ ಬೊಕ್ಕ ದಾದಪ್ಪ ನೋಡೊಂದಂಡ ಎಂಚಿನ ಗೊತ್ತುಂಡೆ ಇನಿ ಎಂಕ್ ನಮ್ಮ ಚಾನಲ್ಗೆ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ತಿಕ್ಕಿರು ನಮ್ಮ ಆಫೀಸ್ಡ್ ಮಸ್ತ್ ಜನ ಗೊತ್ತಂಡವೆ ಎನ್ನ ಯೂಟ್ಯೂಬ್ ಚಾನಲ್ ಉಂಡು ಪಂಡದ ಅಂಚಾಕಲ ಪಾಪ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಂತೇರು ಅಕ್ಲೆಗ್ ನಮ್ಮ ಭಾಷೆ ಬತ್ತಜಿಂಡಲ್ಲ ಅಕಲ್ ಸಬ್ಸ್ಕ್ರೈಬ್ ಮಂತೇರು ಅಂಚೆ ಮಸ್ತ್ ಖುಷಿ ಅಂಡು ಬೊಕ್ಕ ಬಲೆ ನನ್ನ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕದ ಬಣ್ಣಿಗೆ ಮಸ್ತ್ ಕೈ ಬೇನ ಅಂದು ಇಂಚನೆ ಮೊಬೈಲ್ ಪಾತದ್ದು ನಾನು ಅಂತ ಸ್ಟ್ಯಾಂಡ್ ಯೂಸ್ ಮಂತದ್ದು ನಮ್ಮದು ಅಡಿಗೆ ಸ್ಟಾರ್ಟ್ ಮಾಡ್ಬೇಕದ ಬಣ್ಣ ವಿಜಿನಕಲ್ ಬರೋದುಂಬು ಎನ್ನ ಅಡಿಗೆ ಮಾತು ಆವಡೈಕ್ ಯಾನಿ ನೀವು ರೆಸಿಪಿ ಮಂತೊಂದಿಲ್ಲ ಎಂದು ನಿಕ್ಲೆ ಗೊತ್ತುಂಡೆ ಯಾನಿ ಎಗ್ ಮಸಾಲ ಮಂತೊಂದಿಲ್ಲ ಮಾತ್ರೆಗೆಲ್ಲ ತೆತ್ತಿ ಪಂಡ ಮಸ್ತ್ ಇಷ್ಟ ಅಂಚನೆ ಎಂಕಲ್ಲ ಮಸ್ತ್ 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 ಇಷ್ಟ ಎಗ್ ಮಸಾಲ ದೊಟ್ಟಿಗಂಡದೆ ಚಪಾತಿ ತಿಂಡ್ರೆ ಮಸ್ತ್ ಶೋಕ ಹಾಪುಂಡು ಇನಿ ಎಗ್ ಮಸಾಲ ಮಂತ್ ದಿಂಡ ಬೊಕ್ಕೆಲ್ಲ ಖಾಲಿ ಚಪಾತಿ ಮಂತಂಡ ಯಾವುಂಡದು ಅಂಚ ಸುಲಭ ಹಾಪುಂಡು ಎಂಕ್ ಐಕೋಸ್ಕರ ಇನಿ ರಾತ್ರಿನೇ ಎಗ್ ಮಸಾಲ ಮಂತದ ದಿವೊಂದುಲ್ಲ ತಲ ಮಸ್ತ್ ಬಂಗದಾಲ ಇಜ್ಜಾವೆ ಮಸ್ತ್ ಬಗೆ ಪೂರ ಪಾಡರೇಜಿ ಎನ್ನ ಸಿಂಪಲ್ ಎಗ್ ಮಸಾಲ ಎಲ್ಲ ಪನೊಲಿ ಅತ್ತಂಡ ಏನ್ ಎಗ್ ಚಿಲ್ಲಿಂದೆಲ್ಲ ಪನೊಲಿ ನಿಕ್ಲೆ ಗೋಗೋಡು ಅವು ಪುದರಡು ಲೆಪ್ಪೊಲಿ ಯಾನೈನ ರಡ್ಡು ಪುದರಡ್ಲ ಲೆಪ್ಪ ಚಿಲ್ಲಿ ಬೊಕ್ಕ ಎಗ್ ಮಸಾಲ ಲಾಸ್ಟ್ ಫೈನಲ್ ಅದು ಎಂಚ ಬರ್ಪುಂದು ಕಾಯ್ತೋಕ ನಮ್ಮ ಪುದರ ಡಿಸೈಡ್ ಮಾಡ್ಪುಗ ಇದನ್ನ ಆಲ್ರೆಡಿ ಉಂಡತೆ ಗ್ಯಾಸ್ ಆಫ್ ಮಂದೆನ ಗ್ಯಾಸ್ ಆನ್ ಮಂತದೆ ಇಂದೇಕ್ ಉಂಡತೆ ನಿಕ್ಲೆ ತೋಜುಂಡ ಕರೆಕ್ಟ್ ದೂರಡ ದೋಷ ಪಾವೆ ಇಂದೇಕ್ ಉಂಡತೆ ಎಣ್ಣೆ ಪಾಡ್ಗ ನಮ್ಮ ತರಪಂಡ ಹಿಂಗೆ ಮಸ್ತ್ ಮಾಲೆಸ್ ಮಂತೊಂದು ಪೂರ ವಿಡಿಯೋಸ್ ಮಾಡ್ತಾರೆ ಹಿಂಗೆ ಟೈಮ್ ಇಜ್ಜಿ ಯಾನ ನಿಕ್ಲೆಗೋಸ್ಕರ ಬಂಗವತ್ತದ ವಿಡಿಯೋಸ್ ಮಂತೊಂದಿಲ್ಲ ಆಯ್ನಂತ ಸಪೋರ್ಟ್ ಮನ್ಪುಲೆ ಎಲ್ಲೆಲ್ಲಿ ಎಂಚನೆ ಎಲ್ಲೆಲ್ಲಿಯ ವ್ಲಾಗ್ಸ್ ಮಾತ ನನ್ನ ಪಾಡುವೆ ತಪಂಡ ಮಸ್ತ್ ಮಲ್ಲ ಉದ್ದೊದ್ದ ಪುರ ಬಾಡರಾಪು ಜಿಂಕ್ ಬಚಿದಿಪ್ಪುನ್ ಗೊತ್ತುಂಡೆ ಬಣ್ಣಗನೆ ಫಸ್ಟ್ಗೂ ಒಗ್ಗರಣೆ ದೀಕ ನಮ್ಮ ಸಾಸಿವೆ ಬೆಳ್ಳುಳ್ಳಿ ಮತ್ತು ಪಾಡ್ದೊಗ್ಗರಣೆ ದೀಕ ಅಡಿಗೆ ರೂಮ್ ಮಾತ ಒಟ್ಟಾರಂಡು ದಪ್ಪಂಡ ನನ್ನ ಹ್ಯಾಂಡ್ ಪೂರ ಕ್ಲೀನ್ ಮನ್ಪೋಡು ವರ ಬೇಲೆ ಮಾತ ಕಜಿಕ್ ಮಾತ ಆದ ಬೊಕ್ಕ ಮೀದ್ ಬತ್ತದು ಬೊಕ್ಕ ಕ್ಲೀನ್ ಮನ್ಪುಗ ಅಂದುಲ್ಲ ಇತ್ತಂಡತೆ ಒಗ್ಗರಣೆಗೆ ಸಾಸಿವೆ ಬೆಳ್ಳುಳ್ಳಿ ಮಾತ ಪಾಡ್ದಾಂಡ್ ಯಾನುಂಡತ್ತೆ ಬೇವ್ರನ್ನ ಇಂಚ ಪಾಡುಜಿ ದಪ್ಪಂಡ ಅವ್ರು ರಟ್ಟುಂಡತ್ತೆ ಪೂರ ಐಕೆ ಆನಂದೆತ್ತ ನಮ್ಮ ಬಾಕಿದ ಐಟಮ್ಸ್ ದೊಟ್ಟಿಗೆನೆ ಪಾಡುನು ನೆಕ್ ದಾದ ಮಾತ ಬೋರ್ಡು ಗೊತ್ತುಂಡಪ್ಪ ಜರ್ಪರ ವಿರುಜಿ ಅಂದ್ರೆ ಒಂಜಿ ಮೀಡಿಯಂ ಸೈಜ್ ದ ಐನು ಟೊಮೆಟೊದ ತೊಂದೆ ಅಂಚೆನೆ ಒಂಜಿ ಐನು ಕಾಯಿ ಮುಂಚಿದೆ ತೊಂದೆ
ಬೊಕ್ಕ ಒಂಜಿ ಮೀಡಿಯಂ ಸೈಜ್ದ ಒಂಜಿ 4 ನೀರುಳ್ಳಿ ದೆತ್ತೊಂದೆ ಅಂಚನೆ ಒಂಜಿ ಕ್ಯಾಪ್ಸಿಕಮ್ ಪಾಡ್ದೇವೆ ಬೊಕ್ಕ ಒಂದು ಬೇವರೆಲ್ಲ ನೆಟೆನುಂಡು ಇತ್ತ ನಮ್ಮ ಮನೆಯ ಪಾಡ್ಗ ಅವು ಬೇಯಾಡು ನಮ್ಮಂತ ಪಾತೆರ್ಗ ಮಸ್ತ್ ಜನ ಪನೊಂದಿತ್ತೇರು ದುಂಬು ಗಡಿ ಗಡಿ ಅಪ್ಪೆನ ಇಲ್ಲಡೆ ಬರ್ಪಲ್ ಅತ್ತೆಂಡ ದಾಯ ಬರ್ಪಲ್ ಪಂಡದು ಮಸ್ತ್ ಜನಕ್ ಮಂಡೆ ಡುಪ್ಪು ಮಸ್ತ್ ಸಲ ಪೋಯರ್ಲ ಪೋತೆ ಅಪ್ಪಗ ದಾದ ಗೊತ್ತುಂಡೆ ಎಂಕ್ ಬೇಲ ಇತ್ತಜಿ ಅಂಚ ಪೋಯರ ಒಂದಿತ್ತಂಡು ಎನ್ನುನಗ ಪೋಯರ ಒಂದಿತ್ತಂಡು ಅಪ್ಪು ಮನ್ಪೊಚ್ಚಿದೆ ಬೊಕ್ಕ ನಿಕ್ಲೆ ಗೊತ್ತುಂಡು ನಮ್ಮ ಊರುಡು ಬಿಸ್ನೆಸ್ ಸ್ಟಾರ್ಟ್ ಆತಂಡ ಪಂಡದು ಅವೇತ ವಿಷಯ ಎಲ್ಲ ಪೋಯರ ಇತ್ತಂಡು ಅಂಚ ಅದೆಂಕ್ ಎನ್ನುನಗ ಪೋಯರ ಒಂದಿತ್ತಂಡು ಅಂಡ ನನ್ನ ಅಂಚತ್ ಎನ್ನುನಗ ಪುರ ಪೋಯರ ಆಪುಜಿ ದಾಲ ಫಂಕ್ಷನ್ ಇತ್ತಂಡ ಮಾತ್ರ ಎಂಕ್ ಊರುಗು ಪೋಲಿ ನಿಕ್ಲೆ ಗೊತ್ತುಂಡು ನಮ್ಮ ಪುರಲ್ದ ಜಾತ್ರೆ ಸ್ಟಾರ್ಟ್ ಆತಂಡು ನಮಕ್ ಮಸ್ತ್ ಕೈತಲ್ ಪಂಡ ದೇವಸ್ಥಾನ ಇರ್ದು ನಮ್ಮ ಇಲ್ಲೊಂಜಿ 5 minutes ಉಂಡು ಆತೆ ಎನ್ನ ಪ್ಲಾನ್ ಎಂಚ ಇತ್ತನ್ ಗೊತ್ತುಂಡೆ ಒಂಜಿ ಏಪ್ರಿಲ್ 5th ದಂಚಿ ಇಲ್ಲಡೆ ಪೋಡು ಪಂಡದಿತ್ತೆ ಪಂಡ ಅಮ್ಮ ಒಂದು ಹೆಲ್ಪ್ ಆಪನ್ ಬಗ್ಗೆ ಚೂರು ಇಲ್ಲದಲ್ಲಿ ಓದ್ತಾರೆ ಮತ್ತೆ ರಂಜೆನ್ನ ಡಿಸೈಡ್ ಆದಿತ್ತು ಮೇರೆಲ್ಲ ಪರ್ಮಿಷನ್ ಬರಕ್ಕೆ ಏನು ಡಿಸೈಡ್ ಆದಿತ್ತು ಅಣ್ಣ ಬೇರೆ ತಿಕ್ಕಂಡತ್ತೆ ನಾನು ಯಾನ್ ಏಪ ಪೋಪಿನ್ ಗೊತ್ತುಂಡೆ ತೇರ್ದಾನಿ ಕಾಂಡೆ ಪೋದು ಒಂಜಿ 3 days ಉಳ್ಳ ಎಂಕಲ್ ಅಲ್ಪ ಅಂಚ ಅದು ಅವೊಂಜಂಗೆ ಬೇಜಾರ್ದೆ ಪಂಡ ನಾನು ಎನ್ನಿಲ್ಲಕ್ಕ ಪೋಯಾರ ಆಪುಜಿ ಬೊಕ್ಕ ಮಸ್ತ್ ದಿನ ಕುಲ್ಲೆರ ಆಪುಜಿ ಪೋಂಡ ಪೋದು ರಪ್ಪ ಬಲ್ತಂಬೋಡು ರಪ್ಪ ಬರೋಡು ಹಂಚನೆ ಹಾಪುಂಡು ಆಡಲ್ಲ ಮಲ್ಲೆಜಿ ಬೇಲ ತಿಕ್ಕಂಡತ್ತೆ ಅಂಡ ಫಂಕ್ಷನ್ ಮಾತ ಎನ್ನು ನಾಗೊಂಡತೆ ಮಸ್ತ್ ಆಸೆ ಹಾಪುಂಡು ಎಂಕ್ ಪಾಯರ ಒಂದು ಇಚ್ಚತ ಪಂಡದು ಅಂಚ ಬೊಕ್ಕ ನನ್ನ ನಿಕ್ಲೆಗ್ ನೆಕ್ಸ್ಟ್ ನಮ್ಮ ಜಾತ್ರದ ವಿಡಿಯೋಸ್ ಮಾತ ಬರ್ಪುಂಡು ಏನ ಮೆಗೆ ಪನೊಂದಿತ್ತೆಗೆ ಮರಣ ಅಮ್ಮಡ ದಪ್ಪಣ ಎಂಕ್ ಫಸ್ಟ್ ಬೇಲೆ ತಿಕ್ಕಂಡತ್ತೆ ಬ್ಯಾಂಗ್ಳೂರ್ಡು ಮದಿಮೆ ಆದ 3 months ಅನಗ ಎಂಕ್ ಬೇಲೆ ತಿಕ್ಕದುಂಡು ಅವು ಎಂಕ್ ಏಪ ಗೊತ್ತುಂಡೆ ಮೊಕ್ಕುಲೆ ನಾನು ಆಟಿಕುಲ್ಲರೆಲ್ಲ ತೊಂಪೋವರೆಂದು ಬರ್ಪುನ ಟೈಮ್ ಎಂಕ್ ಬೇಲೆ ತಿಕ್ಕಿನಿ ಸೊ ಎಂಕ್ ಆಟಿಕುಲ್ಲರ ಪೋಯರ ಆಯ್ಜಿ ಈ ಸಲದ ಗೊತ್ತುಂಡೆ ನಮ್ಮ ಜಾತ್ರೆ ಕೈತಲ್ ಬಂದಾಗ ಎಂಕ್ ಬೇಲೆ ತಿಕ್ಕಿನಿ ಎಂಕ್ ಮಿಗ್ಗೆ ಪನೊಂದಿತ್ತೆಗೆ ಅಲ್ಲಿ ಏಪತ್ತುಂಡಲ್ಲ ಎಡ್ಡೆ ಬೇಲೆ ಪಂಡ ಎಡ್ಡೆಕ್ಕೆಲ್ಲ ಸೊಪ್ಪುನಗನೆಲ್ಲ ಬೇಲೆ ತಿಕ್ಕುನು ಆನಿ ಆಟಿಕುಲ್ಲರೆ ಲೆತೊಂಬರ್ಕ ಬಂದಾಗ ಆನಿ ಬೇಲೆ ತಿಕ್ಕಂಡು ಇನ್ನಿತನಾಗ ನಮ್ಮ ಜಾತ್ರೆ ಕೈತಲ್ ಬಂದಾಗ ಅವಾಗ ಬೇಲೆ ತಿಕ್ಕಂಡು ಪಂಡದು ಪನೊಂದಿತ್ತೆಗೆ ಅಂಡ್ ದಾಲ ನಂತರ ಆಪುಜಿ ಮಲ್ಲಜ್ಜಿ ಬೇಲೆ ಆಡಾತ ಪಂಡದು ಖುಷಿ ಅವನುಂಡು ಬೊಕ್ಕ ಯಾನ್ ಪನೊಂದಿಲ್ಲ ನೆಕ್ಸ್ಟ್ ನಮ್ಮ ಜಾತ್ರೆದ ಬ್ಲಾಗ್ ಮತ್ತೆ ನಿಕ್ಲೆ ಇದ್ರು ಬರಿಯರು ನೈಟ್ ಉಂಡತೆ ಮಸ್ತ್ ನಿಕ್ಲೆಗ್ ಎಂಚಿನ ಎಂಟರ್ಟೈನ್ಮೆಂಟ್ ಉಪ್ಪುಂದು ಪನೊಂದಿಲ್ಲ ದಪ್ಪನ ನಮ್ಮ ಮಾತಾ ಕಸಿನ್ ಮಕ್ಳು ಮಾತ್ರ ಎಲ್ಲ ಒಟ್ಟಿಗೆ ಆಪುನ ಒಂಜಿ ಮಲ್ಲ ನಮ್ಮ ಇಲ್ಲದಲ್ಪದ ಒಂಜಿ ಫಂಕ್ಷನ್ ಅಂದೆ ಪನೊಂದಿದೆ ಪಂಡ ಮಾತೆಲ್ಲ ಮೆಸೇಜ್ ಮಾಡ್ತೊಂದಿಲ್ಲ ಏಪ ಬರ್ಪುನಿ ಬಂಡದು ಅಂಚ ತೂಕ ನಿಕ್ಲೆಗ್ ನಾನು ದುಂಬಾಗ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಕೊರಿಯರ ಇಂಕಲ ಟ್ರೈ ಮನ್ಪುವ ಒಂದು ಮುಂಚಿ ಮಾತ ಮೂರ್ದು ಮೋನೆ ಗಿಂಚ ಮಂತೆ ಉರಿ ಒಂದುಂಡು ಏಪ ಬೇಯ್ಪುನ್ ಬಂಡಾರ ಇತ್ತಂಡತೆ ಒಂದು ಮಸಾಲೆ ಮಾತ ಫ್ರೈ ಆಂಡ್ ಇತ್ತೆ ನಮ್ಮಂದೆಕ್ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ ಅವೇರ್ದು ಬೊಕ್ಕ ಕಾಲಾಗ ಬೋಡಾಯಿನ ಹಾಟು ಒಂದು ಮುಂಚಿದ ಪೊಡಿ ಐದು ಬೊಕ್ಕ ಕೊತ್ತಂಬರಿ ಪೌಡರ್ ಚೂರಿ ಯಾವುದು ಒಂದು 1/4 ಸ್ಪೂನ್ ಅಥವಾ ಅರ್ಧ ಸ್ಪೂನ್ ಯಾವು ಬೊಕ್ಕ ಒಂಜಿ 1/2 ಸ್ಪೂನ್ ದಾತ ಪೆಪ್ಪರ್ ಪೌಡ್ರು ಉಪ್ಪು ಪಾಡ್ರನ ವೆಜ್ಜಿ ಪಾಡ್ಗ ತೂದು ಪಾಡ್ಲೆ ರುಚಿಗೆ ಬೋಡ ಏನಾತು ಇಂದೆಕೊಂಡತ್ತೆ ಚೂರು ಗರಂ ಮಸಾಲ ಪಾಡ್ಲೆ ಹೆಂಗೆ ಪಂಡ್ರೆ ಪಾಡರ ನೆನಪಿಜ್ಜಿ ಒಂಜಿ ತೆತ್ತಿನ ಇಂಚ ಪುಡತ್ ಪಾಡ್ಲೆ ಪಂಡ ರುಚಿ ಬರ್ಪುಂಡ ತೈಕ್ ಇತ್ತಂಡತೆ ಇಂದಕ್ಕೆ ಬೀಜದ ಪೇಸ್ಟ್ ಪಾಡ್ರಂಡು ಯಾನ್ ಎಕ್ಕಡೆ ಒಂಜಿ 10 ನಿಮಿಷ ದುಂಬು ಬೀಜ ನೀಡು ಪಾಡ್ದಿತ್ತೆ ನೆನತೆ ಕಡೆದು ಬತ್ತದ ಇದಕ್ಕೆ ಪೇಸ್ಟ್ ಪಾಡ್ನಕ ಒಂಚೂರು ಗ್ರೇವಿ ಟೈಪ್ ನಮಕ್ ತಿಕ್ಕುಂಡ ಐಕ್ ಇಂದೆ ಪೇಸ್ಟ್ ನಿತ್ತೆ ಇದಕ್ಕೆ ಪಾಡ್ಗ ಗ್ರೇವಿ ನಮಕ್ ಮಸ್ತ್ ತಿಕ್ ಬರ್ಪುಂಡ ಐಕ್ ಅಪ್ಪ ಮಸಾಲ ಅಂತ ಲೋ ಫ್ಲೇಮ್ ಬೇಯೊಂದು ಉಪ್ಪಡು ಯಾನುಂಡತೆ ತೆತ್ತಿ ಬೇಪಾದ್ ಮಾತ ದೀಯ ಅಂಡ್ ಎಂಜ ಗೊತ್ತುಂಡೆ ಯಾನ್ ಎಪ್ಪ ತೆತ್ತಿ ಬೇಪಾನಾಗಲ್ಲ ನಿಂಚ ಪುಡವುಂಡೆ ನಿಂಚ ಪುಡವು ನೆಕದಾಲ ನಿಕಲ್ದ ಸೊಲ್ಯೂಷನ್ ಇತ್ತು ನಿಂಗೆ ಪಲ್ನೆ ಕಮೆಂಟ್ ಬಾಕ್ಸ್ ಪಲ್ನೆ ದಯಪಂಡೆ ಏಪನ ತೆತ್ತಿ ಬೇಪಾನಾಗ ದೆ ಅರ್ಧ ಭಾಗನೆ ಪೂಜಿ
ಇತ್ತಂಡತೆ ಮಸಾಲೆ ಮತ್ತು ಬೇಯ್ದಾಂಡು ನಮ್ಮ ತೆತ್ತಿನ ಪಾಡ್ಗಂದಕ್ಕೆ ಯಾನ್ ಎಲೆಲ್ಲ ಕಟ್ ಮಾಡ್ತದೆ ಲಾಸ್ಟ್ ಗುಂಡೈತೆ ಕೊತ್ತಂಬರಿ ಸೊಪ್ಪು ಪಾಡುಂಡ ನಮ್ಮ ಎಗ್ ಚಿಲ್ಲಿ ರೆಡಿ ಆಂಡು ಅದು ಚಿಲ್ಲಿ ಟೈಪ್ ತೋಜೊಂದುಂಡು ಅಂಜಾನ್ ಚಿಲ್ಲಿಂದ ಪನ್ಪೆ ತೊಲೆ ಟೇಸ್ಟ್ ಇಲ್ಲ ಶೋಕ್ ಬಾಯ್ದನ್ಗೆ ಶೋಕ್ ಆದನಿ ಅದೇ ಮಸಾಲ ಮಾಡ್ತೀನಿ ಸತ್ಯ ಗ್ರೇವಿ ಶೋಕ್ ಆತನ ಅದ ಹೊರ ಬಂದ ಪಿರೋದ ವಾಯ್ಸಿಡು ಏನ್ ಚಾತನು ಸೂಪರ್ ಅಂಚಾದಿಡಿಗೆ ಇದು ವ್ಲಾಗ್ ಮುಗಿತೊಂದುಲ್ಲ ಈ ರೆಸಿಪಿ ನಿಗಲ್ ಟ್ರೈ ಮಾಡ್ತಾರೆ ಕಮೆಂಟ್ ಬಾಕ್ಸ್ ಪಲ್ಲೆ ಬಂದೊಂದು ಇಡಿಗೆ ಇದು ಬ್ಲಾಗ್ ಮುಗಿತೊಂದಿಲ್ಲ ನಿಕ್ಲೆಗೆ ಈ ಬ್ಲಾಗ್ ಇಷ್ಟ ಆದಿತ್ತು ಲೈಕ್ ಮಂತಿದ್ದು ಕಮೆಂಟ್ ಬಂದ್ಬಲೆ ಅಂಚನೆ ನಮ್ಮ ಚಾನಲ್ ಇದೆ ಸಬ್ಸ್ಕ್ರೈಬ್ ಆದ ಆಯ್ನತ್ ಬೇಗ ಬೋದು ಸಬ್ಸ್ಕ್ರೈಬ್ ಅಲ್ಲೇ ಪನೊಂದು ಸತ್ಯವಾದ್ಲ ಮಸ್ತ್ ಶೋಕ್ ಆಗ್ತಾನೆ ಯಾನ್ ಮಂತಿಲ್ಲ ಕನೆ ಮನ್ಪಡಿ ಶೋಕ್ ಆಪ್ ಮಾತ್ರೆಗಳ ಸ್ವಲ್ಪ ಮೇಲೆ ವಿಡಿಯೋ ತಿನ್ನಿ ಥ್ಯಾಂಕ್ ಯು ಬಾಯ್